ಯಾಲ್ನ ಈ ಸರ್ತಿ ಬಂಗಾರ ದೇತೊನಿಯೆ. ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್. ಇನಿ ನಮ್ಮ ಬೈದಿನಿ ಸುಲ್ತಾನ್ ಡೈಮಂಡ್ಸ್ ಆ್ಯಂಡ್ ಗೋಲ್ಡ್‌ಗೂ ಬಂಗಾರದ ರೇಟ್ ದಿನ ಪೋಯಿಲೆಕನೆ ಜಾಸ್ತಿ ಆವೊಂದುಂಡು. ನಿಕ್ಲೆಗ್ಲ ಈ ವರ್ಷದ ಸೇವಿಂಗ್ಸ್‌ಡ್ ಒವ್ವಾಂಡಲ ಕಲೆಕ್ಷನ್ ದೆತೊನ್ನ ಪ್ಲಾನ್ ಇತ್ತಂಡ ಇಡೆ ಬರೊಲಿ. ಮುಲ್ಪೊಂಡತೆ ಆಲ್ರೆಡಿ ಇಯರ್ ಎಂಡ್ ಆಫರ್ ನಡತೊಂದುಂಡು 19th to 28th ಡಿಸೆಂಬರ್ ಮುಟ. ಪ್ರೀಮಿಯಂ ಆಂಟಿಕ್ ಜ್ಯುವೆಲರಿದ ಮಿತ್ 50% ಮೇಕಿಂಗ್ ಚಾರ್ಜ್ ಅಂಚೆನೆ ಬಾಕಿದ ಡಿಸೈನ್‌ದ ಮಿತ್ 30% ಮೇಕಿಂಗ್ ಚಾರ್ಜ್ ಕೊರೊಂದುಲ್ಲೆರ್. ಮುಲ್ಪದ ಆಂಟಿಕ್ ಕಲೆಕ್ಷನ್ ಆದುಪ್ಪಡ್ ಟೆಂಪಲ್ ಜ್ಯುವೆಲರಿ ಸೆಟ್ ಮಾತ ಒಂಜೆರ್ದೊಂಜಿ ಯುನೀಕ್ ಡಿಸೈನ್ಡ್ ಉಂಡು. ಫಂಕ್ಷನ್ಸ್‌ಗ್ ಅಂಚನೆ ನಿಕ್ಲ್ನ ಒಂಜಿ ಸ್ಪೆಷಲ್ ಡೇಗ್ ಬ್ಯೂಟಿಫುಲ್ ಆಯ್ನ ಗೋಲ್ಡ್ ಕಲೆಕ್ಷನ್ ಬೋಡಾಂಡ ಕುಡ್ಲಡ್ ಫ್ಲಾಗ್‌ಶಿಪ್ ಸ್ಟೋರ್ ಬೈಪಾಸ್ ರೋಡ್ ಕಂಕನಾಡಿ ಇಪ್ಪುನಂಚಿನ ಸುಲ್ತಾನ್ ಡೈಮಂಡ್ಸ್ ಆ್ಯಂಡ್ ಗೋಲ್ಡ್‌ಗ್ ವಿಸಿಟ್ ಮನ್ಪುಲೆ.